Welcome to India. ಹೌದಾ ಎಂಚಲ್ಲ net full net K G F the biscuit ಉಂಡಿಗೆ full ನಾನು ಕೆ ಜಿ ಎಫ್ the ಸುದ್ದಿ ಪೆರಲಿ ಕೆಜಿಎಫ್ ಕೆಜಿಎಫ್. ಒಂಜಿ ತಿಂಗಳು ಅನ್ಸು ಮೊದಲು K G F K G F. ಬೇರೆ ಬಂಗಾರ ಮುರ ರೇಟ್ ಜಾಸ್ತಿ ನಂಚಿನ ಆಯ್ ಪೂರ ಕಡಲ್ ತಕ್ಕದು ಬೊಕ ರೇಟ್ ಜಾಸ್ತಿ ಉಪ್ಪು. ಪೂರ ಕಡಲ್ದ ವೆಜ್ ಒಂದು ಒಯ್ದಿರಿ ಇತ್ತೆ ಅದಿರಲ್ನಂಡತ ಅದಿರಲ್ನ ಕರೆಕ್ಟ್ ಕೆರ್ತನ ತೋಜದ್ ಸೇರಿ ಖಾಲಿ ನಾಲಿಡ್ ಬಾತ್ ಬುರ್ತೇನೆ ಪೊಜೆಂತದೆ. ನನ್ನ ಇಪ್ಪತ್ತ ಆಯ್ನ ಮದರ್ ಜೀವಾದ ಬರ್ಪಿನ ಪೂರ. ಮದರ್ಪ ಮದರ್ ಮಣ್ಣದೊಲೆ ಬಾರ್ದು. ಅಂಚತ್ತೆ. Hi, welcome back to B K creation YouTube channel. ಎಂಕಲ್ ಇನಿ ಸುಮಾರು ದಿನದಿಂಚ ಪ್ಲ್ಯಾನ್ ಇತ್ತು ನಂಜಿ ಮೂವಿಗೆ ಪೋಡು ಮೂವಿಗೆ ಪೋಡು ಕೆ ಜಿ ಎಫ್ 2. ಬಟ್ ಪೋಯರ್ನೆ ಆತಿಜಿ. ಬೇತ ಫಂಕ್ಷನ್ ಮಾತ ಇತ್ತು ನಡೆದವರ ಶೂಟ್ ಇತ್ತು ನಡೆದವರ ಪುರ್ಸೋತಿಜ್ಜಂಡು. ಅಂಚ ಇತ್ತೆ ಇನಿ ನೈಟ್ ಪಿದಾಡೊಂದು ನೈಟ್ ಶೋಗು 8:30 ಕದನ ಶೋ ಬಿಗ್ ಬಜಾರ್ಡ್. ಅಂಚ ಎಂಕಲ್ ಕೆ ಜಿ ಎಫ್ ಮೂವಿಗೆ ಪಿದಾಡೊಂದುಲ್ಲ. ಅಂಚ ಮಾತ ರೆಡಿ ಆತಿರು. ನಮ್ಮ ಘಟಾನುಘಟಿಲು ರಡ್ಡು ಜನ ಉಲ್ಲೆರ್. ಧನು ಕೊಡ್ಡೆಲ ಬೊಕ್ಕ ಮಿಸ್ಟರ್ ಡಿ ಎಸ್ ಎಲ್ ಆರ್. ಅಂಚನೆ ಒಟ್ಟಿಗೆ ನಮ್ಮ ಚೈತು ಉಲ್ಲಲು. ಅಂಚನೆ ನಮ್ಮ ಮಲ್ಲನ್ನೆಲ್ಲೆ ಅತ್ತಿಗೆ ಎಲ್ಲೆರು ಬೊಕ್ಕ ಪಮ್ಮಿ ಅತ್ತಿಗೆ ಎಲ್ಲೆರು. ಅಂಚ ಮಾತೆರ್ಲ ಸೇರ್ದು ಪೋಂದುಲ್ಲ. ಐಡ್ದು ಬೊಕ್ಕ ಅಲ್ಪ ಒಂಜಿ ಸ್ಪೆಷಲ್ ಜನ ಒಂಜಿ ಜಾಯಿನ್ ಆಯರುಲ್ಲೆರ್. ಐತೊಟ್ಟಿಗೆ ಕೂಡ ಒಂಜಿ ಎನ್ಮ ಜನಲ ಉಲ್ಲೆರ್. ವರನ ಒಯ್ಟ್ ಅಂಚ ಒಂಜಿ ಈತನಟ ಲಾಗ್ಡ್ ಒಂಜಿ ಬರಂದನ ಒಂಜಿ ಜನ ಉಂಡು. ಅವು ಏರಂದು ಅಲ್ಪನೆ ಪೋ ತೋಜಾವ ಒಂಜಿ ಸಸ್ಪೆನ್ಸ್. ಅಂಚ ಪಗಂಡ ಸೀದಾ ಪೋಯ್ ನಮ್ಮ ನನ್ನ ಬಿಗ್ ಬಾಜಾರ್ ಅದ. ಓಕೆ. Big cinema. ಜಿಗ್ಗಾತೀರು. ಜಿಗ್ಗದಾಯ್ತು ಜಿಗ್ಗದಲ್ಲ ಜಿ ಕತ್ತಲೆಗೆ ಹೋಗಿ ಜಿಕ್ಕಂಡ ಅದ ಜಿಗ್ಗನ. ಜಿಗ್ಗಂಚಿ. ಅತ್ತಿ ಎಲ್ಲ ಜಿಗ್ಗಾತೀರು ಮೂಲು. ಬಾಟ್ಲು ನೀರಿನ ಬಾಟ್ಲು. ಶೆಕೆ ಆಪುಂಡು ಮಸ್ತ್. ಗಾಲಿ ಬರ್ಪುಂಡು. ಆಂಟಿ ನಾಕಲ್ ನಿಕಲ್ ಬಿದ್ದಾಕ. ಸಾರಿ, ಒಂಜಿ ಎಲ್ಲಿ ಮಿಸ್ಟೇಕ್ ಆಗ್ತದೆ. ಆಂಟಿ ನಾಕಲ್ ಆಂಟಿ ನಾಕಲ್. ಪಂಡಿನ ಸುರುಕು ಜೋಕುಲು ಸೊ ಜೋಕುಲು. ಅವು ಎಂಕಲ್ ಆಂಟಿ ನಾಕಲ್ ಜೋಕುಲು ಒಂದು ಲೆಪ್ಪ. That is ಜೋಕುಲೆನ್ ಪೂರ ಆಂಟಿ ನಕ್ಲೆನ್ ಪನ್ಪುನ. ಹಾ, ಪೊಣ್ಣು ಲಾಂಡ ಮಾತ್ರ. ಹಾ, ಜೋಕುಲು. ಪಂಡ ಮೋಕೆಟ್ ಲೆಪ್ಪುನು ಗೊತ್ತಣ್ಣ ಆಂಟಿ ನಾಕ್ಲೆ. ಚಿಕ್ಸ್. ಚಿಪ್ಸ್ ಹತ್ತದು ಗೋಲಿ ಬಚ್ಚೆ. Content is main. Teacher text book ಕೈ ಮೇಲೆ. ಕ್ಯಾಮರಾಮ್ಯಾನ್ ಕೊಂಚ ಅವಮಾನ ತಪ್ಪು. ಕ್ಯಾಮರಾಮ್ಯಾನ್ ಕ್ಯಾಮರಾಮ್ಯಾನ್ನ ಕೊಡೆದಿಯಾದ ಎಂಚ ಪಂಡ ಅವಾಗ ಎಂಕ್ಲು ಇಡೀ ದಿನ ಕ್ಯಾಮರಾ ಬಾತೊಂದು ಶೂಟ್ ಮಲ್ಪ ಎಂಕ್ಲಿಗೆ ಏತ್ ಕೈ ಬಚ್ಚು. ಆಯ್ತಾ ಬರೋದಿಲ್ಲ. ಬತ್ತೆ ಬತ್ತೆ. പോയേൻ കെ ജി എഫ് പോയേന്. ഹായ് ఆయన ತಾಳಿ ചേರ್ತೆ ಪೂರ್ಣಿಮಕ್ಕ. ಪೂರ್ಣಿಮಕ್ಕ ಗ್ಯಾಪ್ ಎತ್ತು ನಿಂತು ನಾಣಿ. ಅವ ಬೋಡೆ ಉಂಟದ ಅವಸ್ಥೆ ಮಂಡ ಕೆ ಜಿ ಎಫ್ಗೂ ಎಂಕ್ಲು ಬತ್ತೀನಿ. ನಮಕ್ ಮೂಲು ಒಂದು ಪಾಡ್ಯರೆ ಜಾಗ ಒಂದು ಗಾಡಿನ ದೀಯರ ಜಾಗ ಹೆಚ್ಚು. ಅಂಚಿನ ಒಂಜಿ ಪರಿಸ್ಥಿತಿ ಬತ್ತಿನ ಎಂಕ್ಲು. ಅಂಚಿನ ರೋಡ್ ಸೈಡ್ ಒಂಜಿ ತಿಕ್ಕಿಡ್ ಪಾರ್ಕಿಂಗ್ ಮನ್ಪೆರೆ ಬತ್ತ. ಬೊಕ ದಾದ ಅಲ್ಪ ಒಲ ಉಂತಾಡತ ಗಾಡಿನ. ಅಂಚ ಸರಿ ಅವಾಗ ನಮ್ಮ ಲೇಟ್ ಆಂಡ್ ಎನ್ಮ 32 ಆಂಡ್ ಎನ್ಮರೆಗೆ ಎತ್ತೊಡಿತ್ತೇನೆ. ಬಟ್ ಟ್ರಾಫಿಕ್ ಬರಿಯರ ಆಯ್ಜಿ. ಆಯ್ನಾತ್ ಟ್ರೈ ಮಂತದ್ದು ಬಲ್ತೊಂಬತ್ತ ಬಟ್ ಆಯ್ಜಿ. ಓಕೆ, ಅವಾಗ ನಾನು ಪಿದಾಡ್ಗ ಅಡೆಗೆ ಸೀದಾ ಥಿಯೇಟರ್. ಹಾಂ, ಸ್ಟಾರ್ಟ್ ಆಂಡ್ ಎಂಕ್ಲು ಬಲ್ತೊಂದು ಪೋವೊಂದುಲ್ಲ. ಎಂಕ್ ಮಾತ ಅವಲೆ ಬುಡ್ದು ಬತ್ತ. ಎಂಕಲ್ ಮಾತ್ರ ಯಾಲ್ನ ಕಾರ್ತಿಕ್ಲ ಬಲ್ತೊಂದು ಪೋವೊಂದುಲ್ಲ. ಈ ಕೆ ಜಿ ಎಫ್ ಜಂಬರ್ಡ ಮಾರೆ. ಆಕ್ಚುಲಿ ಎಂಕಲು ಲಾಸ್ಟ್ ಟೈಮ್ ಪೋಡಿತ್ತು ರಿಲೀಸ್ ಆಯ್ನ ಅಪಗ ಅಪಗ ಆಯ್ಜಿ ಶೂಟ್ ಬಿಸಿ ಇತ್ತು ನಡೆದ ಅವರ ಪೋಯರ್ ಆಯ್ಜಿ ಅಂಚ ಒಂಜಿ ರಿವ್ಯೂ ಕೊರ್ಪ ಬಂದಿತ್ತ ಅಂಚೆತ್ತೆ ಪೋವೊಂದುಲ್ಲ ತೂಕ ನಮಕ್ ಫಿಲ್ಮ್ ಒಂಜಿ ತೂಕ ಫಿಲ್ಮ್ ತೂದು ತಿಕ್ವ ಅವಳಿತ್ತ ನಮಕ್ ಏರ್ ಮಾತ ದಿಕ್ಕು ಎಡ್ ತೂಕ ಎಂಗಲ ಪುನೀತ್ ಭಾವನ ಗಾಡಿನ ಮೂಲುಂತುದು ಪುನೀತ್ ಭಾವನ ಗಾಡಿ ಅಂಚ ಓಕೆ ಅಡೆ ಪೋಯಿ ಬಲಿಪುಗ ಯಾನ್ ಬಲಾನ ಲೆಫ್ಟ್ ಆಮೇಲೆ ಲೆಫ್ಟ್ ಬರ್ತದೆ ಯಾನ್ ಈ ಮತ್ತೆ ಲೆಫ್ಟ್ ಹಾಕಿತ್ತೆ ಗೊತ್ತು ಕಾರ್ತಿಕ್ ಬತ್ತೆ ಕಾರ್ತಿಕ್ ಓಲೆ ರೆಡಿ ಇಲ್ಲ ಮಾತ welcome to India ಹೌದಾ ಎಂಚಲ್ಲ ಓಕೆ ವಿಶೇಷ ಸ್ಕ್ರೀನ್ ಓವ್ಲ ಪೀರಗದೆ ನಿಂಗೆ ನೇಲ ಒಂದು ಬರಂತಾರ ಮಾರ್ರೆ ಆರು ಒಂಜಿ ಪೂರ್ಣಿಮಾ ಸವನ್ ಹಾಯ್ ಪಿಕ್ಚರ್ಲ ರೆಕಾರ್ಡ್ ಅಂತ ಊರ ರೆಕಾರ್ಡ್ ಫುಲ್ ಪಿಕ್ಚರ್ ಮಾಡ್ಗ ಮಿಸ್ ಆಗಿ ಏ ಓ ಆಡಿಯೋ ನಮ್ಮ ಜವನೇ ಒಳ್ಳೇದಾ ಓ ಆಡಿಯೋ ಆಡಿ ನಮ್ಮ ಕತಾರಡು ಒಂಜಿ ಕಟ್ಟಪ್ಪೇರು ಬೈದಿರಿ ಕತಾರದ ಕಟ್ಟಪ್ಪೇರು ಚಿಕ್ಕ ಬರ್ತೀರಾ ಚಿಕ್ಕ ಅರ್ಜೆಂಟ್ ಅರ್ಜೆಂಟ್ ಬರ್ತೀನಿ ಮಗಳು ಬೈಯಾಗಾನ ಓಕೆ ಮಾಡ್ತೀನಿ ಡ್ಯೂಟಿ ಮುಗಿನಾ ಅವನುಂಡ ಹಿರೇಗೆ ಅಂದ ಸಿಕ್ಕದ ಪಕ್ಕ ಪಕ್ಕ ಸ್ಟಾರ್ಟ್ ಆನ್ ಬೈ KGF the villain ಅಂದ್ರೆ ಮೂಲು ಕೆಜಿಎಫ್ the villain ಮೂಲಿ ಅಂದ್ರೆ ನೆಕ್ಸ್ಟ್ ದಿಟ್ಟ ಬಿಡ್ರಜ್ಜಿ ಮಾರಲ್ಲ ಎಂಗಲ್ನ ಬೇಲೆ ಮಾತ ಅದು ಪುರಾಣ ಬರ್ಬಾ ಬಂಗಾರದ ದೊಣ್ಣೆ ಬೂರ್ದ ತೂಕ ಕೆಜಿಎಫ್ the ಕುಡಂಜಿ ವಿಲಾನೆ ಕೆಜಿಎಫ್ the ಕುಡಂಜಿ ವಿಲಾನೆ ಬೆಟ್ಟನಾಗ ಅದೀರನಾಗ ಕತ್ತಿ ಬಜ್ಜಿ ಬಿಸ್ಕಿಟ್ ಮೆರುಂಡಿ ಓಂಡಿ ಬಿಸ್ಕಿಟ್ ಪೂರ್ಣಿಮಕ್ಕ ನೇಟ್ ಫುಲ್ ನೇಟ್ ಕೆ ಜಿ ಎಫ್ the biscuit ಉಂಡಿಗೆ ಫುಲ್ ಅವುಳ್ಳ ಲಾಸ್ಟ್ ಸಿಪ್ಪು ಬೂರ್ನದ ಅಪ್ಪದ ನೇರು ಬಾತೋದಿನಿ ಬ್ಯಾಗ್ ಮೆಲ್ಲ ನೂರ ಒಂದೇ ಅವು ನಿಕ್ಕೆ ಮಾರ್ರೆ ಹಾಯ್ ಇದು ಮಾರ್ರೆ ಅದು ಪೋಪುಚಿ ಅದು ಪೋಪುಚಿ ಥಿಯೇಟರ್ ಅರ್ಧ ಪಾಸ್ ಜನ ನಮ್ಮನೆ ನಾನು ಕುಟುಂಬದ ಅದೇ ನಾನು ಥಿಯೇಟರ್ ಅರ್ಧ ಪಾಸಿ ನಮ್ಮನೆ ಕುಟುಂಬದ ಹಾಕಲ್ಲ ಊರಲ್ಲಿ ಬಂಗಾರ ಮಾರೆ ಅರುಣ್ ಕೈಟ್ ಒಂಜಿ ಪೀಸ್ ಪತ್ತೊಂದಲ್ಲ ಬಿಸ್ಕಿಟ್ ಇಂದ ಬಂಗಾರ ಮೇನಿ ಕಿಸೆಟ್ ದೀದಿತ್ತಿನ ಕೊರ್ಲೆ ಮಾರ ಬಕ್ಕ ಇಲ್ಲಡೆ ಬರ್ರಿ ಎಸ್ ಹಾಂ ಹೋ ಅಂಚ ಎಂಗ್ಲಿ ಕೆ ಜಿ ಎಫ್ ತೂದು ವಿದೇವತ್ತ ಭಾರಿ ಲಾಯ್ಕಾತನ್ ಪಿಕ್ಚರ್ ಮೂಲ ಕತ್ತಲೆ ಕತ್ತಲೆ ಉಂಟು ಕೆ ಜಿ ಎಫ್ ಕಾಯಿ ಕೆ ಜಿ ಎಫ್ಲ ಕತ್ತಲೆ ಎಂಕ್ಲ ಲಾಗ್ಲ ಕತ್ತಲೆ ಜವನಿ ಮಾತ ಜತ್ತೋನು ದಿವ್ಯಕ್ಕ ದಿವ್ಯಕ್ಕ ಒಲ್ಲೇದು ದಿವ್ಯಕ್ಕ ಒಲ್ಲೇದು ಎನ್ನ ಹೌದಾ ನೀ ಎನ್ನ ಸಿ ಎಸ್ ಎನ್ನ ಭಯಂಕರ ಬರ್ತಾನ ಅರ್ಧ ಪಾಸ್ ಪಿಕ್ಚರ್ಗೆ ನಮ್ಮನೇ ಜನ 9086 ಇಜ್ಜಿಗೆನಾ ಲೈನ್ ಅಂತಲೇ ಬುಡ್ಪೇರಿ ಹೋಲಿ ಬಲೆ ಸೆಲ್ಫಿ ಹೌದು ತೆಲ್ಪು ತೆಲ್ಪಿ ತೆಲ್ಪಿ ಪೂರ ತೆಲ್ಪಿ ತೆಲ್ಪಿ full K G F team K G F team K G F ನಡ್ಕೋಲ್ಲ ನಡ್ಕೋಲ್ಲ Full K G F ಬೇಲೆ ಅಂತ ನಾಕ್ಲು ಮಗಳೂರ ಅವ ಗುಂಪು ಹಿಡಿತಾರೆ ಗೊತ್ತಾತಜಿ ಹಾರ್ಡ್ ವರ್ಕ್ ಕತ್ತಲ ಹಿಡಿತೇವೆ ಬರ್ಪ ಎಲ್ಲ ಕಾಣಬೇಕು ಇತ್ತದೆಪ್ಪ ಇಂಜಿನ ಒಂಜೇನು ಗೋಪುರ ಬರಲಿ ಗೋಪುರ ಇಂಚಿ ರೋಡ್ ಪೂರ ಮಾತಿರಲ್ಲ ಹೊಯ್ ನಾನು K G F ನಾನು ಪಂಡ್ರಲ್ಲಿ ಸುದ್ದಿ ಅಪ್ಪೇರಲ್ಲಿ ಕೆ ಜಿ ಅದೇ ಸಕನ ನಾನು K G F ಸುದ್ದಿ ಅಪ್ಪೇರಲ್ಲಿ ಮಕ್ಕಳು K G F K G F ಒಂಜಿ ತಿಂಗಳು ಅಣ್ಣ ಮಕ್ಕಳು K G F K G F ಬೇರೆ ಬಂಗಾರ ಮುರ ರೇಟ್ ಜಾಸ್ತಿ ನಂಚಿನ ಒಂದು ಆಯ್ ಪೂರ ಕಡಲ್ ತಕ್ಕದು ಬುಕ್ ರೇಟ್ ಜಾಸ್ತಿ ಒಂದು ಉಪ್ಪು ಪೂರ ಕಡಲ್ದ ವೆಜ್ ಒಂದು ಒಯ್ದಿರಿ ಬಂಗಾರನ ಮಾತು ಒಂಜಿ ಅದೇ. ಅವು ರೇಟ್ ಜಾಸ್ತಿ ನಂಚಿನ ಹಾಂ ಬಂಗಾರಕ್ಕೆ ದಾನ ರೇಟ್ ಜಾಸ್ತಿ ಗಾಡಿ ಹೊಡಿತಾರೆ. ಹೆಂಗಳು ವಾ ಕೊಡಿಟ್ಟು ಮಾರ ಎಣ್ಣೆ ಲವ್ಲಿ ಉಂಟು. Road side road side ಅಲ್ಪ ತೀರ್ನಿಡ್ದು ಎದುರುಂಡು ಎಂಕಲ ಕತಾರದ ದನಿ ಒಳ್ಳೆ ಬರಡರ್ ಅರ್ಣದಾಲ ಉಂಟು ತೂಕ ಅರ್ಣದಾಲ ಅಲ್ಪರ್ದ ಕಾನ ಇದೆ ನಾನು ಚಾಕ್ಲೇಟ್ ಕಿಂಗ್ ಅದಕ್ಕೆ ಬಂದ್ಬೇರೆ ಒಂದು ಕಟ್ಟಾಗಿರ್ತೀವಿ ಕತಾರದಾರ ಹಾಂ ಜಪಾನ್ ಇರ ಫಸ್ಟ್ ಡೈಲಾಗ್ ಕತ್ತೆರಡು ಕೊನೆಗೆ ಗೊತ್ತಾಗಲ್ಲ ಡೈಲಾಗ್ ಅವು ದಾದ ಕಟ್ಟಾಗಿರ್ತೀವಿ ಕಟ್ಟಾಗಿಡ್ದು ಯಾವ್ದು ಐದು ಜೆ ನಾನು ಅದು ಎಪ್ಪಡತ್ತಿ ನನಗೆ ಗ್ರಿಪ್ ಹೊಡೆಯತ್ತೆ. ಗಂಟೆದ ಭಯಂಕರ ಮಲ್ಲ ಬಿಚ್ಚಾರ ಅಂತ ಅಂದ ಎಂಜಿನ ಹತ್ತನೆ ಸುರು ಮಾತ ಬರ್ತಾರೆ ಜಾತ್ರೆದಲ್ಲಿ ಬಿಡ್ಪೇರದ ಅವು ಸುರ್ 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 ಬಾಬು ಅತ್ತೆ ಅಯ್ಯ ಪುಡಾನ ಟಪ ಟಪ ಮೂಜಿ ಜನ ಮಾತ್ರ ಇವರಿಯ ಕಂಚ ಹಾ ಆಕಲ ಮಾತ್ರ ಹೊಡಿತಾನೆ ಅವು ಒಂಜಿ ಬೇಜಾರ ಪ್ಲಸ್ ಇವರಿಯ ಒಂಜಿ ಕೈತಾಯಿ ಮೂಲು ಒಂಜಿ ಪಟಾಕಿ ಬಿಡೋನೇ ಒಂದು ತೆರ ಪುಜಿ ಮಾರ ಅಯ್ಯೋ ಅಯ್ಯೋ ದೇವ ಅಂಚ ಕೇಜಪ್ಪ ಅದು ಬೋದ ಸುರುತ್ತವ ನಾವು ಬಣ್ಣ ಲೇಟ್ ಓಡಿ ಅರ್ಥ bye see you good night Tata ನೀತಿ bye bye super K G F ದಾದ bye bye K G F super ಇರ್ತೇನೆ ಖುಷಿಯಾಗಿ ಸುರುತ ತೂತಾರ? ನಾನು ಸುರು ಸುರುತ ಚೂರು ಸುರುತ ಸುರುತಾತೆ ಆತತ ಜಾತ್ರೆ ಜಾತ್ರೆ ಮಾಡ ಮಾಡ ಜಾತ್ರೆ ಬನ್ನಿ. ಮಾಡ ಉಂಟು ಮಾಡ school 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 ಮಾಡ ಜಾತ್ರೆ ಉಂಟು ಮಾಡ ಅಕ್ಕ ಮಾಡ ಜಾತ್ರೆ ಉಂಟು ನಮ್ಮ ಕಾಂಪ್ರ ಮಾತಾಡ ಇರೋ ಜಾತ್ರೆ ಬಲ್ಲಿ ಇರೋ ಜಾತ್ರೆ ಬಲ್ಲಿ ಇರೋ ಜಾತ್ರೆ ಬಾರಿ ಅದೇ ಐದು ಬಣ್ಣ ನೆಟ್ಲ ಮಲ್ಲೆ ಇರುವ ಜಾತ್ರೆ ಬಲ್ಲಿ ಉಂಟು. ತಗ್ಲು ಊರತ್ತೆ ಪಲ್ಲೆ ಊರು ಜಾತ್ರೆಯಲ್ಲಿ ಬಂಗ ಪಲ್ಲೆ ಪಲ್ಲೆ ಅಲ್ಲ ಸುಧೀರ್ ಪೆರ ಹೋಯ್ನ ಸೈಡ್ ಸೈಡ್ ಬಲ್ಲೆ ಸೈಡ್ ಬಲ್ಲೆ ದರೋಡೆ ಮಂತರ ನಕ್ಸಲ್ ಇರಂದು team robbery police ಹತ್ತು ಅಂತ ಎರಡು ಸತಿ ಪೊಲೀಸ್ ಉಂತ ಏರಿಯಾ ನೀವು ಎಂತ ಮಾಡುದು ಇಲ್ಲಿ ನಾನು ಲೇಟ್ ರಡ್ಡು ಜನ ದೀಪಾ ಎಲ್ಲ ಬರ್ರಂಡ ಗ್ಲಾಸ್ ಹದಿನೈದು ಮೇರೆ ಪೂಬಾ ಎಲ್ಲ ಓವರ್ ಆತನ ಓವರ್ ಮಲ್ದಿರ್ ಮಾರೆ ಓವರ್ ಮಂದಿ ചേട്ടാ എടാ പെട്രോൾ ഏടണ്ട് M R P L open ഉണ്ടോ അല്ലേ K P T മുമ്പിൽ നോക്കിട്ട് വണ്ടി ഓടിക്ക് എന്താക്കടാ ഈ ഇത്ര നൈറ്റ് എന്താക്കുന്നത് വീട്ടില് വീട്ടില് പൈസ അല്ലേ പൈസ അല്ലേ ಈ ಪನ್ಪುಣಿ ಎಸ್ ಸೈತ್ಯಿಂದ ಈ ಪನ್ಪುಣಿ ಎಸ್ ಸೈತಿ ಖಾಲಿ ಬೋರ್ದು ಕೈ ಮಾತ್ರ ದೋಜಾದ್ರೆ ಮುಸುಂಡು ದೋಜಾದಿರಾ ವೈಟ್ ಒನ್ ನೈಟ್ ಎಮ್ ಮೂಲ ಆರ್ ಎದುರು M R P ಎಲ್ಲ ಓಪನ್ ಉಂಟು M R P L open ಅಪ್ಪ ಅಂದ ತೂದಾರಡ ಹಾ ಇತ್ತನ ಬಾಡಗತ ಅವು ದಾದ ಗೊತ್ತುಂಡ ಆಯ್ ಸೈಪ್ನಾಗ ಮುಂಜಿ ಮಾಲ್ ಬರ್ತೇತ ಐಟ್ ಒಂತೆ ಸಮಯ ದಮ್ಮುಗಟ್ಟು ನಂಚಿನ ಪವರ್ ಉಂಟು ಬೊಕ ಮಾಲ್ ಪೂರ ಅಂಚೆನದ ಅವರ ಪರ್ಪುಡಿ ತಾಕತ್ ಪರ್ದು ಪುನಃ ನೀರಿಡು ಮುರ್ಕಂಡಲ ಒಂತೆ ಸಮಯ ದಮ್ಮುಗಟ್ಟೊಲಿ ಅಂದ ಐಕ್ ಈರ್ಲ ಪರ್ಲೆ ಎಲ್ಲೆರ್ದೊಕ್ಕ ಅಂದ್ ಯಾಂದ ದಮ್ಮು ಕಟ್ಟುನು ಉಂಡದ ಅವನುಂಡದ ಜ ಉಂಡದ ಐಕೆ ನನ್ನ ಸರಿ ಪರ್ಪುನು ಓಲ್ ಬೋಂಡಲ ದಮ್ಮು ಐಟ್ ಚೋರು ಮಾಲ್ ಒರಿಪಾಯ್ತಲ್ಲ ಲಾಸ್ಟ್ಗೆ ಅವು ನೆಕ್ಸ್ಟ್ ಪಿಕ್ಚರ್ ಬರ್ಪುಂಡು ಅವೇ ಮಾಲ್ ಅವೇ ಮಾಲ್ ಬಂಗಾರಪುರ ತೋಟನೆಕ್ ಸಮುದ್ರ ಅವು ಪೂರ ಮೀನು ಮೀನು ತಿನ್ಪು ಅವಕ್ಕ ಲಾಸ್ಟ್ ಬೊಕ ಮೀನು ಬಲೆ ಬಾರ್ದು ಪತ್ತೆ. ಬಲೆ ಬಾರ್ದು ಪತ್ತೊಂಬೋದು ಹಿಡ್ದು ಮೂರು ನಾಲ್ಕು ತಿಕ್ಕೊಂಡು ಮಂಗನಕ್ಲು ನೆನ್ನಡನ್ ಅಂದಿ ಆಯ್ ಆ ಜಾಗ ಡೀಪ್ ವಾಟರ್ ಅಲ್ಪ ಮಲ್ಲ ಅಲ್ಪ ಮಲ್ಲವಾಯಿದ ಫಿಶ್ ಉಂಡು ಫಸ್ಟ್ ರಿಸರ್ಚ್ ಮಂತ್ ಉಪ್ಪಿ ಮಲ್ಲ ತಿಮಿಂಗಿಲ ಉಪ್ಪುನ ಜಾಗೆ ಅಂದ್ ತಿಮಿಂಗಿಲ ಐಟ್ ಮೆನ್ಷನ್ ಮಂದಿರ್ ತುಲೆ. ಆಳವಾದ ಜಾಗ ಅಂತ ಆಳವಾದ ಜಾಗೆಡೆ ತಿಮಿಂಗಿಲ ಉಪ್ಪುನೆ ಹೋಗುತ್ತಿದ್ದೀರಿ ನಿನ್ನ ನಿಕ್ಕೆಂಜ. ಬೊಕ ಆ ಬೂರ್ನ ಬಂಗಾರನ ಪೂರ ತಿಮಿಂಗಿಲ ತಿಂದು ಉಪ್ಪುನು ಆ ತಿಮಿಂಗಿಲ ನಿಂಬೆ ಪತ್ತೆ ಗಲಾದ ಆಕ್ಚುಲಿ ಸೈಜೆ ಬಟ್ I Tipu but ಅವು ಪೂರ ನಿಕ್ ಅವು ಪೂರ ಸುಳ್ಳು ಅಂದಿ ನನ್ನ ನೆಕ್ಸ್ಟ್ ಚಾಪ್ಟರ್ 3 ಡ್ ಐನ್ ಮಾತ ಆ ತಿಮಿಂಗಿಲ ತಿಂದು ಉಪ್ಪುನ ಐನ್ ಬೇ ಗಲವಾರ್ದ ಪತ್ತೆ ಹೋಗ ಮಂಡೆ ನಿನ್ನ ಬೇರೆ ನಂಬುಜೇರಿಯ ಪಣ್ಣ ಲೈಕ್ ಐನ ಅಲ್ಲಿ ಪ್ರೆಗ್ನೆಂಟ್ ಆಯ್ನಾ ಹಾ ಬೇಜಾರಾಯ್ನ ಅಲ್ಲಿ ಯಬ್ಬ ಒಟ್ಟೊಟ್ಟಿಗೆ ಆತನ ಮಗ ಅವು. ಅವೂಲೆ ಅವೂಲೆ ಖುಷಿ ಆದ ಅವೂಲೆ ಬೇಜಾರಾತನ ರೀ ನಿಜ ಡೈರೆಕ್ಟ್ ಪ್ರಸನ್ನ ನೀಲೆ ಗಡಪು ಆಕ್ಚುಲಿ ಶೋಕ ಪ್ರಸನ್ನ ನೀಲೆ ನಿಜವಾದ ಅಲೆ ಗೋರಿಗಟ್ಟಿ ಇಜ್ಜೇರಿ ಅಲ್ಲಿ ಕಂಪನಿ ಎಲ್ಲ ದೊಯ್ಪಾದಿಜೇರಿ ಆ ಕುಂಟು ಮುಚ್ಚಿನ ಕಾಲೊಂಜಿ ಇಂಚ ಬರ್ಪುನಲೆ ಗುಸಿರು ಒಂಜಿ ಸೀನ್ ಉಂಡು ಉಂಡುಂಡು ತುದ್ದಿರ ಗ್ಯಾರಂಟಿ ಉಂಡು ನನ್ನ ಇಪ್ಪತ್ತ ಆಯ್ನ ಮದರ್ ಜೀವಾದ ಬರ್ಪಿನ ಪೂರ ಅಂಚತ್ತೆ ಅಲ್ಲಿ ಪಣ್ಣಲ್ತ ಮದರ್ is ಪಣ್ಣ ಅಮ್ಮ ಬರ್ತಿದ್ದಾರೆ ಎಂದು ಹೌದು ನನ್ನ ನೆಕ್ಸ್ಟ್ ನಮ್ಮ ತೆರಂಗು ಅಲ್ಲಮ್ಮ ಆಯನಮ್ಮ ಅಲ್ಲಿ ಪ್ರೆಗ್ನೆಂಟ್ ಆತಾ ನಾನು ಅಲ್ಲಿ ಬರುವ ಅಲ್ಲಿ ಡೆಲಿವರಿ ಅದು ಅಲ್ಲಿ ಮಿನಿ ಸೈಡ್ ಇತ್ತಿ ಚಂಡ ಬುಲೆಟ್ ಕೂಡ ರಿವರ್ಸ್ ಬರ್ಪು ಬುಲೆಟ್ ಆ ಬಾಲೆ ಬುರ್ದು ಪೂಜಿ ಚಾಪ್ಟರ್ 3 ಟು ಪೂರ ಪೂರ ಆಯ್ ಕಾನೂನ ಡ್ರೀಮ್ ಅಂಡ್ ಎಂಚೆತ್ತಿನತ ನಮ್ಮ ಪಿಕ್ಚರ್ 3 ನನೆ ವೇಸ್ಟ್ ಅವತ what was chapter 3 ಹತ್ತನ chapter 3 ಅದೇ 10 ಉಂಟಲ ಕೊನಪರ ಆಯ್ತಲ್ಲ. Thank you. Chapter 4 5 6 ಪೂರ ಇಂಚನೆ ಪೂರ ಇಂಚನೆ. ಪುಸ್ತಕ ಅಟ್ಟಿ ದಿನ ದಿನ ಕೊಂಚ ಚಾಪ್ಟರ್ ಪ್ರಕಾಶ್ ರಾಜ್ next next ತುಲ ಪ್ರಕಾಶ್ ರಾಜ್ ಉಸಾರಿ ಚಂದ್ಲಕ ಮಲ್ತದ ಬೊಕ್ಕರೆನ್ ವಾಡ ಅಜ್ಜಿ ಅಜ್ಜಿ ಏರಜ್ಜಿ ಪ್ರಕಾಶ್ ರಾಜ್. ರಿಪೋರ್ಟರ್ ಉಪ್ಪೆ ನೆಕ್ಸ್ಟ್ ರಿಪೋರ್ಟರ್ ಉಪ್ಪೆ ಆಯಪ್ಪೆ ಆಯಗೊಂಚು ಬೇಲುಂಡ ಆಯ ತೆಲುಗು ದಾಯತ ತೆಲುಗು ಇಂಡಸ್ಟ್ರಿ ದಾಯತ ಮಾಲವಿ ಕೊಂಚ ಕತೆ ಕೇಂದ್ರ ಇಪ್ಪುವಾಲು ಆಯ್ ಪ್ರಸಿದ್ಧ ಎತ್ತನ್ನ ಏರ್ ಪಣ್ಣ ಬೊಕ್ಕೊಂಜಿ ತೂಲ ಈ ಅತ್ಯ ಇತ್ತ ಅದಿರಲ್ನಂಡತ ಅದಿರಲ್ನ ಕರೆಕ್ಟ್ ಕೀರ್ತನ ತೋಜದ್ ಜೀರ್ ಅಂದನ್ನ ಖಾಲಿ ನಾಲಿಡ್ ಬಾತ್ ಬುರ್ತನೆ ಪೊಜೆಂತದ ಅಂಡ ಲಕ್ಕೆಲ ಚಾನ್ಸಸ್ ಉಂಡೈ I blood ಪ್ರ ವಾಮಿಟ್ ಮಂತದೆ ವಾಮಿಟ್ ಏತ ಆ ಎಂಬೆ ಮಂತಿಜೇನ ಮುಸುಂಟು ಡಿಡಿ ಅರಿಪ ಒಂದು ಅರಿಪ ಒಂದು ಮೇಗ ಬುಲೆಟ್ ತಿಗಲೆ ಬುಲೆಟ್ ಪೂರ ಬುರ್ದು ಆತ್ಮಲ್ಲ ಸುತ್ತೆ ದಿಕ್ಕನಂಜಿ ನಾಲಿ ನಿನ್ನ ಅಪ್ಪಟ ಆತ್ಮಲ್ಲ ಸುತ್ತೆ ದಿಕ್ಕನ ಗೊಂಜಿ ಅಂದೆ ಎಂಕ ಅವೇ ಅಂದ ಎಂಬೆ ಸುತ್ತೆ ಬುರ್ದು ಬೇತ ತಿಕ್ಕುಜ ಅಂದೆ ಅಂದು ಉಪ್ಪಿ ಮಾರ ಆ ಸುತ್ತೆ ಅರ್ಧ ಅದೊನ್ನು ಚಮ್ಮಡಿ ಆತವು ಚಮ್ಮಡಿಯಾ ಆಂಡಲ ಎಂಜನೆ ಪೂರ ಸೀನ್ ಇಲ್ಲ ಚಮ್ಮಡಿಯ ಮೇನ್ ಆಯ್ ಕಲ್ಲಾಕ ಯಾನ ಯಾಮ ಅನ್ನದಾನಕ್ಕೆ ರಾಸಿ ಪೂರ್ಣ ನಿಮ್ಮೆನ ಕೈಕಿತ್ತು ದಾದಾನ ತಿಕ್ಕೊನು ಅಣ್ಣ ಚಮ್ಮಡಿದ ಎನ್ನದಿಚ್ಚ ಯಾಂದಾದ ನಾಪ ಕೊಂಚ ಎಮೋಷನ್ ಇಪ್ಪು ಆಯ್ನ ಅಮ್ಮ ಮಿನಿ ಬತ್ತದ ಲೆಪ್ಪು ನಂಚದಲ್ಲ ಇಪ್ಪು ನಿನ್ನೆ ಅಮ್ಮ ಅವು ದುಮ್ಮದ ವಿಚಾರಣೆ ಮಗ ಏಳು ಅಂಚತ್ತು ಲೈಕ್ ಆಯ್ತಾ ಆಯ್ನ ಅಮ್ಮ ಪಿಕ್ಚರ್ ಮೇಕಿಂಗ್ ಬರ ಅಡ್ಡೆ ವರ್ಕ್ ದೂರಿ ಅತ್ತೆ ಅವನ ಫೈಟ್ ಉಂಡು ಅಲ್ಲೇ ತೋರ್ಪುಂಡು ಫೈಟ್ ಉಂಡದ ಅವು ಅವರ ಫುಲ್ ಅತ್ತೆ ಅವಂಜಿ ಸೀನ್ ಉಂಡ ತಲ್ಪದ ಹಾಲಿವುಡ್ ಸೀನ್ ಗಾಡಿದ ಚೇಸಿಂಗ್ ಅವೇ ಚೇಸಿಂಗ್ ಅವೇ ಆ ಫುಲ್ ಗಾಡಿ ಇಂಜ ಇಂಜ ಬ್ಲಿಂಕ್ ಬ್ಲಿಂಕ್ ಆಪುಂಡು ಅವೇ ಮೆಕ್ಕಲು ಬಿದೈಡು ಸಾಕು ಶುಡ್ದೆ ಇದೀನಿ ಅದಾ ಒಬ್ಬರು ಸ್ಕೇಟಿಂಗ್ ಬಾರ್ದೆ ಇದೀನಿ ಗಾಡಿ ಲಡ್ಡು Mustang Ford Mustang ಐನ್ ಫುಲ್ ಸ್ಕೇಟಿಂಗ್ ಮಲ್ತಿದ್ದೀನಿ ಶೂಟ್ ಬೊಕ ಒಂತ ಡ್ರೋನ್ ಎಡ್ಡೆ ಟೈಮ್ ತಗೊಂಡರಿಗೆ ಆಗಲಿ. ಅಂದಂದು ಎಡ್ಡೆ ಬೈದು ನಾವು. ಬೊಕ ಬಿಜಿಎಂ ಯಾ ಅದಾ? ಸೌಂಡ್ ಎಫೆಕ್ಟ್ ಯಾವ ಅಂತೀಯ ನಮ್ಮದು ಇದು ಫಿಲ್ಮ್ ಫಿಲ್ಮ್ ಉಂಟು ಥಿಯೇಟರ್ ಯಾವ ಎರಡು ಕೊಡ್ತಿದ್ದೀರಿ. ಯಾವಂದು? ಬಟ್ ಸೌಂಡ್ ಎಂಚಿನ ಸೌಂಡ್. ಒಂದಿತ್ತುಂಡು. ಆತವರ ಗೊರ್ಜಿ ಅಂಡಿಕಲೆಗ್ ಉಂದು ಫೀಲ್ ಅವಚ್ಚ. ಅಂಚ ಅತ್ತೇನ. ಸೌಂಡ್ ಮಂಡಿಗೆ ಪ್ರತಿಯೊಂದು ಸೀನ್ ಎಲ್ಲ ರೋಮ ಅವರ ಕುತ್ತ ಉತ್ತಾಳು. Goose bump. Sound ಕೊಡ್ತೀನಿ. ಅವಲ ಕೆಬಿ ಕೆಬಿ ಅಂದ್ ಫುಲ್ ಡಬ್ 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 ಒಂದಿತ್ತು. ಎಂಚಿನ ಸೌಂಡ್ ಹೊರಾನೆ ಬರೋದಿತ್ತು. ಲೆಕ್ಕಡ ಮತ್ತು ಇಲ್ಲ, ಫುಲ್ ಸೀರಿಯಸ್ ಲೆಕ್ಕಡ ಪ್ಲಾನ್ ಮಾಡ್ತಿದ್ರು. ಒಂಜಿ ನೇತಲಗ ನಮ್ಮ ಲಾಸ್ಟ್ ಗಾನಗ 2022 English Fast and Rocky Bhai Furious. ಪರಬೆ ಅದು. ಒಂದತ್ತಿ ಇಂಗ್ಲಿಷ್ ರಾಕಿ ಬಾಯ್ ಪರಬೆ ಅದು. ಅದೀರ ವೈಕಿಂಗ್ಸ್. ಇಂಡಿಯಾ ಆ ವೈಕಿಂಗ್ಸ್ ಲೆಕ್ಕ. ಅವು ಸೀರೀಸ್ ಉಂಟು ವೈಕಿಂಗ್ಸ್. ಇಂಡಿಯಾ ಓಲ್ ಉಂಟು. ಆಯ್ನ ಅಧೀರನ ವೇಷ ಸೋಕಿತ್ತಿರದ ಕಾಸ್ಟ್ಯೂಮ್. ಓ ಎಸ್ ಮಾರ್ರೆ ಬಿದ ಎಸ್. ಅಧೀರನ ಕಾಸ್ಟ್ಯೂಮ್ ಎಟ್ಟೆತ್ತಿನ ತನನ್ ರೈನ. ವೈಕಿಂಗ್ಸ್ ಲೆಕ್ಕ ಆದಿತ್ತೆ ವೈಕಿಂಗ್ಸ್ ಲಂಚನೆ ಲಂಚನೆ. ಐಟ್ ಬಾಹುಬಲಿ ಡಂಚನತ ಮಲ್ತಿತ್ತೇರು ಆಯನ ಏರ ಆಯನ ಬಾಹುಬಲಿನ ಕೆಡ್ತಿನ ಏರ ಕಟ್ಟಪ್ಪನ ವೇಷ ಅಂತ ಅಂಚೆನೆ ಆತ. ಕಟ್ಟಪ್ಪಣ ಬೇಕು ಅವು ಪೂರ ರಾಜರ್ನಾಗ್ಲು. ಬಟ್ ಒಂತ like similar similar ಇತ್ತೀಚ. ತೂಲ ಮಿಕ್ಸ್ ಆಂಡ್ ಗೊತ್ತಾಂಡ ಅದಿರನ್ ತೂರ ಒಂಥರ ಈ ದುಮ್ಮದ ಈ ಅವೇ ಬುಡಕಟ್ಟು ಜನ. ಹಾಲಿವುಡ್ ಆ ಟೈಪ್. ಓಲ್ ಉಂಡು ನೀರು. ವೈಕಿಂಗ್ಸ್ ನಾಗ ಲಂಚನೆ. ನೀರುಂಡೆ? ಮೂಲುಂಡು ಅಲ್ಲ, ಅಡಿ ಕೋಟ್ ಮಾಡ್ತೀರಿ. ಫುಲ್ ಅಡಿ. ಅನ್ನಾರ ತಿರ್ಗಂದ ಸೈಪು ನಾವು. ಸೈಪುನ. ಜಾನ್. ಏರ್ ಜಾನ್. ಜಾನ್ ಆಯ್ಯ ಸಾ ರಡ್ಡು ಕೈಲ ತುಂಡಂತಿ. ಆಯ್ತು. ಆ ತಿರ್ಗಿ ಆ ತಿರ್ಗಿ ಮರಳುಂಡೆ ಹಾಗೆ ಬತ್ತು ಇವರ ಬತ್ತು. ವಿಲನ್ ಆದಿತ್ತ. ಏನೇ? ಆಯ್ನೆ. ಜಾನ್. ಅತ್ತು ಕಟ್ಮಂತಿನ ಆಯ್ ಬೊಕ್ಕೋರಿ ವಿಲ್ಲತ. ಕೈ ಕಟ್ಟಂತಿ. ಅತ್ಮೆ. ಆಂಡ್ರಿ. ಹಾ ಆಯ್ ಫಸ್ಟ್ ಶೂಟ್ ಮಾತ ಮಾಕರಿಗ್ಲ ಕಲ್ಪ ಒಂದಿತ್ತೆ ತುಲಾ. ವಾಡರ್. ವಾನರ ಮಾಯನಿ. ವಾನರಂ. ಗಂಟೆದೈ. ಹಾ ಆಯ್ ಫಸ್ಟ್ ಸ್ಟಾರ್ಟಿಂಗ್ ರಾಕಿ ಬಾಯ್ನ ವಿಲನ್ ಆದಿತ್ತೆ. ಆ ಅವು ಫಸ್ಟ್ ಆದಿತ್ಯ ಮೇಕ್ಲೆ ಟ್ರೈನ್ ಅನ್ಪರ ಆಬುಜಿ ಗೊತ್ತಂಡೆ. ಅಂಚೆ ಆಯ್ ಮೈನ್ ಸೇನಾಪತಿ. ಆಯ್ ಸೇನಾಪತಿ ತುಂಬ ಗರುಡ ದಿತ್ತಿ. ಗೊತ್ತಾಂಡೆ. ಆಂಡ ಈ ವರ್ಷ ಆಗಿ ಮಾರಿ ಉಜೆ ಗೆತ್ತಿದ್ದಿ ಗೊತ್ತಾ ಕಾಸತ್ ಸರಿ ಅರ್ಧಡೆ ಮಾರಿ ಬೀಜ ಬಾಕಿ. ಮಾರಿ ಉಜೆ ಹಾಕಿ. ಈ ಸಲ ಒಂಜಿ ಪೊರ್ಲುಡೆ ಕಂಪ್ಲೀಟ್ ಆತು ಮಾರಿ ಪೂಜೆ. ಏರಿಗೆ ಆಯ್. ಅವನಿ ಮಾರಿ ಫಸ್ಟ್ ತೂತಿ. ಮೇರ್ ಫಸ್ಟ್ ತೂ ಅಂದ್ರೆ ಪಾಕ ಪ್ರೈಸ್. ಫಸ್ಟ್ ಮಾರಿ ಪೂಜೆ ಮನ್ಪರ ಪೋಣ ಗರುಡನ್ ಕಾಡ್ಬಿಟ್ಟು. ಗರುಡ ಕಡ್ಪಣಿ ಐಟ್ ಮಾರಿ ಉಜೆ ಅರ್ಧಡೆ ಉಂಟು. ಯಾನ್ ಫಸ್ಟ್ ಮಾರಿ ಪೂಜೆ ಅರ್ಧ ಆಯ್ ಉಂಟು. ಚಮ್ಮಡಿ ಮಾತ್ರ ಲಾಕುನ ತುದೆ ಬೆಚ್ಚಾದಿತ್ತನೆ. ಸರಿ ಚಮ್ಮಡೆ. ತಲ್ವಾರ್ ತಲ್ವಾರ್ ಮಲ್ಲ ಕಡ್ಪತಿ. ಅವು ಒಂದು ಕೊಟ್ಟು ಪಿಕಾಸ್ ಪಿಕಾಸ್. ಕಡ್ಪತಿ ಗುಟ್ಟತ್ತು. ಎಂ ಫಸ್ಟ್ ಆಗುನೆ ನೆಟ್ಟದೆ ಚಮ್ಮಡಿ. ಚಾಯ ಫಸ್ಟ್ ಹಾಕೊಂಡು ಏ ನಮ್ಮ ಚಮ್ಮಡಿ. ಅಣ್ಣ. ಆಯ್ ಕಲ್ಲುಡ್ ಹಾಕಿ ನಾಕಿ. ರಾಕಿ ಬಾಯಿನ main to love ಆತೆ ಕರಿನೆ. ಇಂಗ್ಲಿಷ್ ಮಲ್ಲ ಚಮ್ಮಡಿ. ಹ್ಯಾಮರ್. ಮಾರುವ ತೋರ್ನ ತೋರ್ನ ಎಲ್ಲ ಜೋರು ಮಂತ್ ಉದ್ದ ಅಂತಾನೆ ಕೋಲ ಆಯ್ತಾ. ಮುಲ್ಪದೇ ಕಂಚನ ಆತ ಮಲ್ಲ ಹ್ಯಾಮರ್ ಮಲ್ತನ ಮುನ್ನಂಬೈರ್. ತೋರು ತೋರ ಐನ ಹಿಡ್ದವರ ಹ್ಯಾಮರ್ ಸಪುರ ಐನೆ. ನೇಟ್ ಜಾಸ್ತಿ ಅದು. ಬಿಲ್ಡಪ್ ಜಾಸ್ತಿ ಆಗ್ತದೆ. ಬಿಲ್ಡಪ್ ಅಣ್ಣ ಕಾಸು ಬತ್ತ ಯಾಕ ಬಿಲ್ಡಪ್ ಅವಚ್ಚ ಆ ನಮ್ಮನೆ ಬಿಸ್ಕೆಟ್ ರಾಸಿ ವಾರದಿ ಬಿಲ್ಡಪ್ ಕೊಡ್ತೀನಿ ನಾವು ಬೊಕ ಇತ್ತ ಅಣ್ಣ ದುಂಬ ಇಂದು ಅದು ಬಾಂಬೆದ ರಾಕಿ ಬಾಯ್ ಅದು ಪುನಗನಿ ಆತ ಬಿಲ್ಡಪ್ ಕೊಡ್ತೇವೆ ಕೆಜಿಎಫ್ ದಣಿಯಾಣಗ ಕೊಡ್ತೀನಿ ನಾವು. ಫಸ್ಟ್ ಅವ್ನು ಕಲ್ಲು ಗುದ್ದು ನಾ ಅದು ಸೇರ್ನೆ ಕಲ್ಲು ಗೊತ್ತಿತ್ತು. ಅದು ರೋಡ್ದ ಮೇಲೆ ಹೋಯ್ತಿದ್ದೆ. ಅವು ಕಲ್ಲು ಅವು ಮಲ ಮಲ್ಲ ಬಂಡೆ ಕಲ್ಲು ಗುದ್ದಿನ ಮೇಲೆ ಸೇರ್ನೆ. ಬಂಗಾರದ ಪುನ ಮೈನಿಂಗ್ ಬೇಲೆ ಮೈನಿಂಗ್. ಗಣಿಗಾರಿಕೆ. ಕಡಪುಡತೆ. ಅಂದ ಎಂತ ತಿನ್ನ. ಎಂಚ ಗೊತ್ತು ಮಣ್ಣ ಕಾರ್ತಿಕ್ ಫೋನ್ ಅಂತೇಗೆ ಯಾರು ಜಡ ಕಡ ಪುಡ್ದೆ ಎತ್ತಿರ ತೋಲ. ಅವಳು ಕಡಪುಡಾಗ ಮೂಳು ಖಾಲಿ ಆಯ್ತು ಅವಳು ಖಾಲಿ ಕಡಪುಡ ಮೂಳು ಕಾಡಪುಡ್ದು ಬೋದಲ್ಲ. ಅತ್ತ ಒಯ್ಟೆ ಆಯ್ ನಾವು ಸೀನು. ಲಾಸ್ಟ್ ಇನಾದಿ ಕಲಿಯಲ್ಲಿ ಗೊತ್ತು ಇನಾದಿ ಕಲಿಯಲ್ಲಿ ಗೊತ್ತುಂಟಾ ಇನಾದಿ ಕಲಿಯಲ್ಲಿ ಗೊತ್ತುಂಟಾ? ಅಂದಂದು. ಪಾಕಿಸ್ತಾನದ. ಪೂರ ಮಂಡೆ ಖರ್ಚು ಮಂದೆ. ಅಂದಂದ. ಸಂಜೆ ಲಟ್ಟೆ ಮಂಡೆ ಖರ್ಚು ಮಂದೆ ಆ ರೀತಿ ಜನಕ್ಕೆ ಇಪ್ಪು. ಪತ್ರ ಸೀರೀಸ್ ಗಾನ ಸಾಧಾರಣ ಇವ ವಿಲನ್ಸ್ ಪೂರೆಲ್ಲ ಒರಿಪಾದ ಒರಿಪಾದ ಗುಡ್ಡಾಡೊಂದುಲ್ಲ ಗಡಿ ಗಡಿ ನೀಲೆ ಕಾಲ್ ಮಂತ ಅಣ್ಣ ಗರುಡ ಅಣ್ಣ ಗರುಡ ನಂಜಿ ಒರಿಪಾಲೆ ಪತ್ತನ ಸೀಸನ್ ಐವ ಜನ ವಿಲನ್ಗೆ ಒಂಜೊಂಜಿ ಪಿಕ್ಚರ್ ಒರಿಯರನ್ನು ಒರಿಪಾಯರ ಕೂಡ ಸುರು ಗರುಡ ಪತ್ತನ ಸೀಸನ್ ಅದನ್ನ ಕೂಡ ಗರುಡಿಗೆ ಎಂಚ ಗೊತ್ತನ ಬದುಕುನಿ ಅಲ್ಪ ಕತ್ತಿನ ಕಡ್ಪೇರತ ಅಲ್ಪ ಬೂರ್ದನ ನೀಂದೊಂದು ಒಣಗ ನೀರು ಬರ್ಪುಣ ಪೈಪ್ ಉಪ್ಪುಣದ ಗರುಡನ ಕಣೆಯರ ಸಾಧ್ಯ ದೇಪಣ್ಣ ಗರುಡನ್ ರಡ್ಡ ಸರಿ ಕೇರ್ಪುಣ ತೋಜಾತೆ ಆಂಡ ಎಂಚಿನ ಹೊತ್ತನ ನನ್ನ ಮೂಜಿನೇ ರೇಟ್ ಮಾತ್ರ ನನ್ನ ವೈಪೇರ್ ಆಪುಜಿ ಪೋಯಿ ಸೀಸನ್ ಡೇ ತೋಜಾತೆ ಮೂಜಿನೇ ಪಾರ್ಟ್ನೆ ನನ್ನ ವೈಪೇರ್ ಆಪುಜ ವೈಪೇರ್ ವೈಪೇರ್ ನನ್ನ ಮಾತ್ರ ಇಂಡಿಯಾ ದಾಂಡ್ ಗೊತ್ತಂಡ ಇಂಡಿಯಾ ಸಾಧಾರಣ ಫುಲ್ ಉಲ್ಟ ಅಂತ ದಾಂಡತ ನನ್ನ ಬಿದೈರಿಗೆ ಆಡಪೂರ್ಣೆ ನೆಟ್ ಕಾಸು ಲೂಟದ ಆತಂಡಿ ಇಂಡಿಯಾ ದಾಖಲು ಪೂರ ತಾನು ಇಡೀ ಆಯನ ಮಿತ್ ಇಡೀ ಫೋರ್ಸ್ ತಿರುಗುದುಂತು ನನ್ನ ಸದ್ಯಕ್ಕೆ ಇಂಡಿಯಾದ ವ್ಯಾಲೇಜ್ ಆಗಿ ನನ್ನ ಪಿದೆಯರುಡು ಅವರು ಪೂರ ಬಲಿಷ್ಠ ಅದು ಬೊಕ್ಕ ಕೂಡ ಇಂಡಿಯಾ ಗರ್ಭಿಣಿ ಅಂಚ ಕೆ ಜಿ ಎಫ್ ಗೋಡದು ಬಟ್ ರಾಸಿ ಬಂಗಾರದಿಗೂ ನೊಟ್ಟ ನಮಕ್ ಪಿಕ್ಚರ್ ಬಂದ್ಕೊಳ್ಳಿ ಆಂಡ ಲಾಸ್ಟ್ ಗಾಯ ಸೈಯೋಡಿ ರಾಕಿ ರಾಕಿ ಸೈಯೋಡಿ ಪಿಕ್ಚರ್ ಮುಗಿಪೇರ ಆಪುಜಿ ಇಂಡಿಯಾದ ಫೋರ್ಸ್ ಮರ್ಯಾದೆ ಇಚ್ಚಿ ಮಾರೆ ಇಡೀ ಫೋರ್ಸ್ ದಾಖಲ ಮರ್ಯಾದೆ ಇತ್ತೆಲ್ಲ ಕಾಪುಂಡು ಮೊಗಲು ಏತ್ ಗೇರ್ನಲ ಸೈಪುಜ ಅನ್ನ ಒಂಜಿ ಒರಿ ಇಂಕ ಅವಲ ತಾಯಿ ಮೂರು ನಮಕ್ ಮಾರ ಒಂಜಿ ಜ್ವರ ಬತ್ರ ನಾಲ್ ದಿನ ಲಕ್ಕೆರ ಇಂಬೆ ಗಣ್ಣು ಬುಡ್ದು ರಡ್ಡೆ ದಿನ ಲಕ್ಕೊಂದು ಅತ್ತೆ ಅವು ಎಡ್ಡೆ ಸೀನ್ ಗೊತ್ತಾ ನಮ್ಮೆ ಆಲ್ನಾಡೆ ಪೋಪುಣಿ ಅರೆಸ್ಟ್ ಅಂಬುಲೆ ಅವು ಓಕೆ ಒಂಜಿ ಲಾಜಿಕ್ ಲಾಜಿಕ್ ಇತ್ತನ ಸೀನ್ ಎಡ್ಡೆ ಪೀನಟ್ ಅಂಡ ಒಂಜೊಂಜಿ ವಾತ ಮೈದಿ ಮಾರ ಬಾಲಕೃಷ್ಣ ಮರ ವಾ ಬಾಲಕೃಷ್ಣ ತೆಲುಗು ದಯ್ಯ ಬಾಲಕೃಷ್ಣ ಬಾಬು ಬಾ ಆಯೆ ಬತ್ತನವಾಗ ಕೆ ಜಿ ಎಫ್ ಅಲ್ಲಿ ಅತ್ತಿಯ ಉಳ್ಳೆ ಆಯ್ತು ಕಾಸ್ಟಿಂಗ್ ಕಾಸ್ಟಿಂಗ್ ಇಡು ಹೋಯ್ತು ಫೋಟೋ ಆ ಕಾಸ್ಟಿಂಗ್ ಉಂಟು ಕೆ ಜಿ ಎಫ್ ಟೂತ ಆಯ್ ಓಲಾನ ಲೆವೆಲ್ ಮಣ್ಣು ಕೋರಿರು ಅಂತ ಇತ್ತೆರೆ ದಾಂಡ ಬಾಲಕೃಷ್ಣ ಎಂಜ ನಾಡ್ದಿರು ಬಾಲಕೃಷ್ಣ ಕಾಸ್ಟಿಂಗ್ ಇಂಜೆ ಮಾಡ್ತೀರಿ ಫೋಟೋ ಉಂಟು ಅಣ್ಣ ಕಾಸ್ಟಿಂಗ್ ಅವೇ ಪಂಡತ್ತ ಒರಿಯ ಬಾಲಕೃಷ್ಣ ಎಪ್ಪುನ ಮಾರೆ ಅತ್ತ ಏನು ಫೋಟೋ ಉಂಟ ಅಣ್ಣ ಫೋಟೋ ಆಡ್ದೆ ಅಪ್ಪ ನೆಕ್ಸ್ಟ್ ನೆಟ್ I ಅತ್ತೆ Suspense. ಇನಾಯತ್ ಕಲಿ ಲೇರು ವಾಯನೇನ? ತೆಲುಗು ನೋಡಿ ತೆಲುಗು ಒಂಜ ಬೆಡಿ ಬುಡ್ಪುನ ದಾಲ ಲೈಕ್ ಆಯ್ತು ಆ ನಮ್ಮನೆ ಬೆಡಿ ಬುಡ್ನಲ್ಲ ಆಗ ಒಂಜಲ ಪೂರ್ಜಿ ಅವು ಅಂದ್ ಮಾರೆ ಆ ನಮ್ಮನೆ ನಮ್ಮ ಇಂದ ದೀಪಾವಳಿ ಪಟಾಕಿ ಉಡಲ ಒಂಜಿ ಚೂರು ಬುರುಜಿ ఆయన ಮೋನೆ ಎತ್ತಿರತ್ತ ನಿಂಗೆ ಕಿಟಿ ರಟ್ಟನ ಲಾಸ್ಟ್ ಬುಲೆಟ್ the ಕಿಟಿ ರಟ್ಟನ ಆಂಡ ನೇಟೆ ಫಿಲ್ಮ್ ನೋಡ್ದೆ ಹೆಚ್ಚಲ್ಲ ಮೇಕಿಂಗ್ ಬಾಲಕೃಷ್ಣ. ದೊಡ್ಡಮ್ಮನ ಬುಟ್ಟಿನ ಗಂಡು ಕೆಂಪಾತೀನಿ ಇನಾಯತ್ ಕಲಿ ಬಾಲಕೃಷ್ಣ ಅಂದ ಹಾ. ಬಾ ಬಾಲಕೃಷ್ಣ ಆಯ್ನೆ ಆಯ್ನಿ ಗೊತ್ತೇ ಬುಜಿ ఆయన ಗುರ್ತಾನೆ ಗುಜಿ ಮಾರೆ ಮೇಕಪ್ ಚೇಂಜ್ ಮಾಡ್ತಲ್ಲ ಪಟ್ರಾಸಿ ಗುರ್ತೆ ಗುಜಿ ఆయన ఆయన ಯಬ್ಬಾ ఆయన ಸಾ ಇಂಚ ಮಾಡ್ಬಿಡಾಗ ಫ್ಲೈಟ್ ಬಿರೋ ಒಂದಿನ ಭಾಗ್ಯ ಆಯ್ತು ಅಣ್ಣ ಅಂಕೆ ಮನಿ ಪನ್ನ ರೋಲ್ ಕೊಡ್ತೀನಿ ಓಲ ಪಾತ್ರ ರೋಲ್ ಕೊಡ್ಪಾರ ಸರಿ ಕಟ್ಟು ಓ ಪಾರ್ಟ್ ಲಗಡ್ದು ಓ ಇದು ಪಾರ್ಟ್ ಏನ ಮಾರ್ರೆ ಸಾವು ಓ ಪಾರ್ಟ್ ಮಾಡ್ದಿನ ಓ ಬೊಕ ಪಾರ್ಟ್ ಆಯ ಕೈ ಇಂಚ ಬಂದದ ಗನ್ ಇಂಚ ತಿರುಗುದು ಓ ಪಾರ್ಟ್ ಆ ಇನಾಯತ್ ಖಾಲಿ ఒక పండ్ర నెక్స్ట్ పిక్చర్ ఉప్పు ಈ ನಮನೆದ ಮಾತ ಮಲ ಮಲ್ಲ ಫ್ಲೈಟ್ ಜಬಡಾರು ಇನಾಯತ್ ಖಾಲಿ ಗನ್ ಮಾರುನೆ ಅಲ್ಪ ಇತ್ತದ ದುಬೈದ ಫಸ್ಟ್ ರಬಿ ಬಾಕಿದ ಪಿಕ್ಚರ್ ದೂಡು ಮೇನ ಪಿಕ್ಚರ್ ತೂತಿಜಾರಿ ಕೈ ಇಂಚ ಮಾಡ್ಬಿಡಾಗ ಟ್ರೈನ್ ಪಿರ ಹೋಗ್ಬಿಡೆ ಅಚ್ಚಿನ ನಾಲ್ಕು ಕೊಡಲಿ ಅವು ಹೌದು ನೋಡಿ ಅಬ್ಬೋ ಐಡೀರ್ಸು ನಾಲ್ಕು ಕೊಡಲಿ ಬೇರೆ ನಾಲ್ಕು ಕೊಡಲಿ ಬೇರೆ ಕಾಗು ಇಂಚ ಇಂಬೆ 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 ಇಜ್ಜೆ ಎಂಚಿರತ್ತೆ ರುದ್ರಾಕ್ಷಿ ಜಪಾನ್ ರುದ್ರಾಕ್ಷಿ ಜಪ ಅಂತ ಒಂದು ಉಬ್ಬೆ ಒಯ್ಟವು ಅವು ಪಾಡ್ನಾಗ ಆಕ್ಟಿಂಗ್ ತೋಡಿ ಇಂಚ ಇಂಚ ಅಪ್ಪಣೆ ಮಾತ್ರ ಬಂಡಲ್ ಬಂಡ ಮಂಡಲಿ ఆయన ಪೂರ ಬಂಡಲೆ ಹೈಯೆಸ್ಟ್ ನಾಲ್ ಕೊಡಲಿ ಪಾಡ್ದು ಚೆನ್ನ ನೆಟ್ಲೆಸ್ ಅವ್ವಯ್ಯ ಕೆ ಜಿ ಎಫ್ ತ್ರೀ ಮಾತ್ರ ಅವಳಿನ ಕುಲ ಜೀವಂತ ಅದು ಬರ್ತೀನಿ. ಇಂಬೇನೆ. ಪತ್ತನೇ ಸೀಸನ್ ಅತ್ತ ಇರುವ ಸೀಸನ್ ಒಯ್ಪೋಯ ಗೊತ್ತೀನಿ ಆಂಡ ಗುರ್ತಾನೆ ದಿಗುಜ ತಾಯಿ ಗೊತ್ತೇ ಸೈಲೆಂಟ್ ಒಂಜಿ ಬೊಕ್ಕ ಅವು ಅದು ಒಂಚೂರು ಮಂಗೆ ಒಂದಿನ ಹಾಕಲ್ಲ ಐಟ್ಲ ಪ್ರಶಾಂತ ನೀಲಿ ಓಲಾಂಡಲಂಬೆ ಕೈ ಕೊರ್ನಲ್ಲ ಬೇತೆ ಜನ ಪಾಡಲ್ಲ ವೇಸ ಗೊತ್ತಾ ಒಂದು ಲೆಕ್ಕ ಓಲಾಂಡಲಂಬೆ ನೆಕ್ಸ್ಟ್ ಪಿಕ್ಚರ್ ಕೈ ಕೊರಿ ನೆಕ್ಸ್ಟ್ ವಿಚಾರ ರಡ್ ಲಕ್ಷ ಕೊರ್ಲೆ ಒಟ್ಟೆ ಜಾಸ್ತಿ ಅದ ದಿನಕ್ಕೆ ಎಂಕ್ ರಡ್ ಲಕ್ಷ ಎಕ್ಸ್ಟ್ರಾ ಮಾಡೋದು ಕೇಂದ್ರ ಮೋಸುಂಡು ಗೊತ್ತಾ ಒಂದು ಲೆಕ್ಕ ಮಂತೆ. ಆ ತೆಲುಗು ಪಿಕ್ಚರ್ದ ಹೀರೋ ಭಯಂಕರ ಆಗ ಭಯಂಕರ ಫ್ಯಾನ್ ಬೇಸ್ ಊರಲ್ಲಿ ಅತ್ತೆ ಮಾತ್ರ ಈ ಪಿಕ್ಚರ್ ಫನೋಡಿ ಒಂದು ಯಾಣೆ ಗ್ಯಾರಂಟಿ ಗೊತ್ತಾ ಒಂದು ಯಾಣೆ ಯಾಣೆ ಯಾಣೆ. ಆಯಂಜಿ ಅವಳು ಬುಲೆಟ್ ಗೊತ್ತದ ಬುಲೆಟ್ ಒಂಜಿ ಬುಡ್ತನಲ್ಲ ಅಪ್ಪ ಕಂದ ಜಾತು ಏರು ಗೊತ್ತದ ಕೇಜ ಆಯಂಜಿ ಬುಲೆಟ್ ಒಂದು ಗಂಡು ಬರ್ತದ ನನ್ನಂದೆ ಅಪ್ಪ ಒಂಜಿ ಬುಲೆಟ್ ಬುಡ್ದು ಬುಲೆಟ್ ಬಾಯಿ ಒಂಜಿ ದಕ್ಕುದು ಎಸ್ ಒಂಜಿ ಬುಡೋಡಿತ್ತು ಐಚ್ ಕೈಟ್ ಪತ್ತೋಡಿತ್ತು ಅವಾಗ ಒಂಜಿ ಗೊತ್ತಾಗ್ತದೆ ಗ್ಯಾರಂಟಿ ಗೊತ್ತಾಗ್ತದೆ ನಮಕ್ ನಮ್ಮ ಈಚೆ ನಾಡ್ದಾಲ ಪಕ್ಕ ತೂತು ಒಮ್ಮೆ ಆಯನೆ ಮಾರೆ ಸರಿ ಬಾಲಕೃಷ್ಣೆ ಬಾಲಕೃಷ್ಣೆ ಈ ಪಂಡ ಯೋಚನೆ ಬಾಲಕೃಷ್ಣ ನಮ್ಮ ಕಾಸ್ಟಿಂಗ್ ಬಾಲಕೃಷ್ಣ ನಂಬರ್ ಇತ್ತು ಪಂತೊಲಿ ಇತ್ತು ಇರೇನು ತೂಯ ಮುಂಚೆ ಎಂಕಲ್ ಫೈನಲ್ ಕೆ ಜಿ ಎಫ್ ಪೋಯಿ ಪೂರ ತೂದು ಇಲ್ಲಡೆ ಎಚ್ಚ. ಓ ಗಂಟೆ 12:30. ಹಾ ಈತನ ಒಟ್ಟ ಕತ್ತಲೆ ಕತ್ತಲಿತ್ತು ಕೆ ಜಿ ಎಫ್ ಕೆ ಜಿ ಎಫ್ಲ ಕತ್ತಲೆ ಎಂಕ್ಲ ಲಾಗ್ಲ ಕತ್ತಲೆ ಅಂಚ ಆಯ್ತಾ ಫೈನಲಿ ಎಂಕ್ಲು ಇಲ್ಲಡೆ ಎತ್ಯ ಎಂಚ ಅನ್ವೆ ಕೆ ಜಿ ಎಫ್. ಸೂಪರ್ ಸೂಪರ್. ನಮ್ಮ ಕಾರ್ತಿಕ್ ಬಾರಿ ಸೋಕಾತನಿಗೆ ಒಟ್ರಾಸಿತೆ ಎಸ್ ಸೈತನ ಬಾರಿ ಬೇಜಾರುಡುಲ್ಲೆ ಸಯ್ಯರ ಬಲ್ಲಿ ಇಂದು ನ್ಯಾಯನೊಂಜಿ ಇಂಟೆನ್ಷನ್ ಕಾಲ್ ಅಂತ ಉಂಟು. ಅಂಚಿತ ಪ್ರಶಾಂತ್ ನೀಲ್ದ ಎಲ್ಲೆನೆ ಕಾಲ್ ಮಂದು ಪಾತೆರ್ಗ ಅಂದುಲ್ಲೆ ಒಂಜಿ ಕೇರೋ ಕೇರನ್ ಕೇರ್ನಲ್ಲ ಆಯನೊಂಜಿ ಬದುಕಲೆ ಅಂಚ ಅಂಚ ಫುಲ್ ಎಂಜಾಯ್ ಆಂಡ್ ಫಿಲ್ಮು ಬೊಕ್ಕ ಮಸ್ತ್ ಪಾತೆರ್ ರಾಯ್ಜಿ ಮತ್ತು ಫಿಲ್ಮ್ ತೋದು ಬೊಕ್ಕ ಲೇಟ್ಲ ಆಂಡ್ ಮಾತ ಬತ್ತೇರು ಬೊಕ್ಕ ನಮ್ಮ ಕತರ್ದು ಕಟ್ಟಪಣ್ಣೆ ಬೈದೇರು ಊರಿಗೆ ದಾಲ ಕಾಣ ಇದ್ದಾರೆ ಕಟ್ಟ ಕಟ್ಟ ಅಂತ ಓಡು ದಾಲ ಸುದ್ದಿಚಿ ತುಕ ನನ್ನ ತಿಕ್ಕನ ಪಾತೆರ್ಗ ಅಪ್ಪಣ್ಣ ಈ ಲಾಗ್ ನಾನು ಇಡೀ ಎಂಡ್ ಮಂತದಲ್ಲೇ ನೆಕ್ಸ್ಟ್ ಲಾಗ್ ತಿಕ್ಕಗ ಆತನಟ್ಟ take care, bye bye, see you.